ಇತೆ ನಂಗೆ ತೋಜನಪ್ಪು ನಾವು ಕೋಟಿ ಚೆನ್ನೈರ್ನ ಭಾವಚಿತ್ರ ಈ ಒಂಜಿ ಭಾವಚಿತ್ರನು ಎಂಕಲು ಪ್ರತಿಷ್ಠಾನದ ಮುಖಾಂತರ ಪರೀಕ್ಷಣೆ ಮತ್ತು ರಚನೆ ಮಲ್ದ ಈ ಭಾವಚಿತ್ರನು 450 ವರ್ಷದ ಪಿರಾವಡು ಕೋಟಿ ಚೆನ್ನೈರು ತೂತಿನ ಜನಕುಲು ಅಗಲ ಬಗ್ಗೆ ತಿಳಿದಿನ ಜನಕುಲು ಪಾಡದನ ಕಟ್ಟಿಯರು ಆ ಪಾಡದನ ಕಟ್ಟನಾಗ ಆ ಕಾಲೋಡು ಇಸದಲ ಫೋಟೋ ತೆಪ್ಪನ ಚಿತ್ರ ಸಿಸ್ಟಮ್ ಇಜ್ಜಿ ಅಂಡ್ ಅಗಲ್ನ ಬ್ರೈನ್ ಇಡ್ ಅಗಲು ಫೋಟೋಗೆ ಎತ್ತಿತ್ತೇರು ಎಂಜಿಗೆ ಎತ್ತಿತ್ತೇರು ಬಂಡ ಪಾಡ್ದಂದ ಉಲಾಯ್ಡ್ ಆಗಲು ಪಣ್ಪೆರಾಗಲಿ ದೈಹಿಕವಾದ ಆಗಲಿ ಎಂಚೆತ್ತೇರು ಮಾನಸಿಕವಾದ ಆಗಲಿ ಎಂಚೆತ್ತೇರು ಆಗಲ ಪ್ರವೃತ್ತಿ ಎಂಚೆತ್ತನ ಬಂಡ ವಿವರಣೆ ಪಾಡದ ಉಲಾಯ್ ಬರ್ಪೋಣ ಬಹಳ ಸ್ಪಷ್ಟವಾದ ಪಣ್ಪೇರು ಏನ ಬಂಡ ತರೇಕು ಚಪ್ಪರೊಂಬು ಕೆವಿಕ್ ಗುಂಡಲ ಕೆಕ್ಕಿಲ್ಗು ಪಿಲಿವುಗುರು ಸರಪೊಲಿ ಸೊಂಟಗು ಒಡ್ಡಿ ನೇವಲ ಚಲನ ಗೆಜ್ಜ ಕಾರ್ಗ್ ಕಾಲ್ ಕಡಗ ಕೈಕ್ ಕೈ ಕಡಗ ಆಜಚ್ಚಿ ಅಲವಡು ಮೂಜಚ್ಚಿ ಬೊಲ್ಲಿಡು ಮಲ್ದಿನ ರಾಮಕೆಂಗಡೆ ಪಂಡಿನ ಸೂರ್ಯ ಅಗಲ ಕೈಟುಂಡ್ರು ಮಾಡ್ತಾರೆ ಒಂದು ಅಗಲ ದೇಹದ ವರ್ಣನೆ ಮಾಡ್ತಾರೆ ಅಗಲ ಪ್ರವೃತ್ತಿ ಇಂಚೊಂಡು ಬಂದ ವರ್ಣನೆ ಮಾಡ್ತಾರೆ ಬಂಡ ಒಂಜಿ ಸಂದರ್ಭ ಪಂಪೇರು ಕೋಟಿ ಚೆನ್ನೈರ್ನಗಲು ಬಂಡ ಕೋಟಿ ಚೆನ್ನೈರ್ನಗಲು ಒಂಜಿ ಇಳಿಜಾರು ಪ್ರದೇಶ ನಡ್ತಂಪೊಂದು ಪನಗ ಕೋಟಿ ಚೆನ್ನೈರ್ನಗಲು ಪತ್ತೋಡು ಅಗಲನ್ನು ಬಂಧನ ಮಲ್ಪೋಡು ನೇರವಾದ ಅಗಲನ್ನು ಎದುರು ಸೇರಾಪುಜಿ ಅವೇನು ಪರೋಕ್ಷವಾದ ಅಗಲನ್ನು ಬಂಧನ ಪಾಡೋದು ಅಗಲನ್ನು ಸಂಚು ಪಾಡೋದು ಪೇರು ಸಂಚು ಪಾಡೋದು ಪನಗ ಆ ಕಾಲೋಡು ಎಣ್ಣೆ ಮಾರುನ ರಡ್ಡು ಜನ ಕೊಡು ಜನಗಳು ಒಂದು ಬೆಟ್ಟೊಡ್ದು ಆಪೇಲ್ ಪೋದು ಮಾರ್ದು ಸಾಯಂಕಾಲ ಪಡ ಸೂರ್ಯಾಸ್ತಮಾನ ಪಿರ ಬಂದಾಗ ಅಗಲಿಗೆ ಏನವೋ ಒಂಜಿ ತಯಾರು ಮಾಡ್ತಾ ಉಪ್ನಾಗಲ ಮನಸ್ಸು ದೊಲಾಡುಂಡು ಅದಾಗ ಇರುವೇರು ಎದುರು ಬರ್ಪೇರು ಇರುವೇರು ಎದುರು ಬತ್ತಿ ಸಾತಿಗೆ ಈ ರಡ್ಡು ಜನ ಪೊಡು ಜನಗಳು ಕಿಸ್ಕಾ ಬಂಡ್ ತೆಲ್ಪೇರು ಕಿಸ್ಕಾ ಬಂಡ್ ತೆಲ್ತಿಗಿಡ ಮುಗಲ್ ಪಂಪೇರು ಎಂಕಲ್ಲ ಮರ್ಲುದು ಈಗ ತೆಲ್ತಾರ ಅಥವಾ ಪೊರ್ಲುದು ತೆಲ್ತಾರ ಈ ತೆಲ್ತಿನ ಕಾರಣ ಪಡೋಂಟಾರು ಅದ ಆಗಲ್ ಪಂಪೇರು ಏನ ಬಂಡಾಗ ನಿಗಲ್ ನಾ ಪೊರ್ಲುದು ತೆಲ್ತಿನತ್ತು ಎಂಕ ಮರ್ಲುದು ತೆಲ್ತಿನತ್ತು ಪಡ್ಡಾಯ ಪಕ್ಕೋಡು ಪರ್ಮಳ ರಾಜ್ಯೋಡು ಒತ್ತೆಪ್ಪ ಕಿಲರುಡು ಒರಿಯಮ್ಮ ಶಪಗು ಇರುವೇರು ಇದೇವುಲ್ಲ ಬಂಟೇರು ಪುಟ್ಟರಿಗೆ ಪಲಯ ಬುಧರು ಕೋಟಿ ಮಿಗ್ಗೆ ಬುಧರು ಚೆನ್ನೈಗೆ ಮನುಷ್ಯ ಮರ್ಲೇರು ಕೊಳಲ ದೀರೇರು ಅಗಲು ಬರೋದಿಲ್ಲೇರು ಅಗಲಿನ ಪತ್ತೆರೆಗೋಸ್ಕರವಾದ ಮರಟು ಮರ ಬಿರು ನೆಲಟು ನೆಲ ಮಾಲೆ ತೊಡಗು ಗುಲ್ದೇರು ಅವು ನಿಗಲೆಗ ಕುಡೋರಿಗೆ ಗೊತ್ತುಜಿ ಆಡ ಪಕ್ಕ ತುವನಗ ನಿಗಲು ಸಿಗುಬೂರ್ವರತ್ತ ಪಂಪಿನ ಈಗ ಮನಸ್ಸು ಬರ್ತದೆ ಇದು ತೆಲ್ಕೆ ಬರ್ತಾರೆ ಮಣ್ ಪಂಪೇರು ಅದಾಗ ಅಗಲು ಪಂಪೇರು ಏನ ಮಣ್ಣಾಗ ಎದುರುಡು ಬರ್ಪಿನೇನು ಅರೆಬೆನೋಡು ಪಿರೋಡು ಬರ್ಪಿನೇನು ನಿಜ ಬೇನೋಡು ಅನ್ನೋದು ಪಂಪೇರು ಮಾಡಿದ್ರು ಅಪ್ಪಣ್ಣ ಎದುರುಡು ಬರ್ಪಿನೇನು ಅರೆ ನೋಡು ಬಣ್ಣ ಪಿರೋಡ್ ಬರ್ಪಿನೇನು ನಿಜ ಬೇನೋಡು ಬಣ್ಣ ದಂಡ ಎದುರುಡು ಬರ್ಪಿನೇನು ಅರ್ಥ ಮಲ್ತ ನೋಡು ದಂಡ ಅರ್ಧನೇ ಅವಕಾಶ ಯಾವಣ ಅಂಡ್ ಪಿರೋಡ್ ಬರ್ಪಿನೇನು ಅರ್ಥ ಮಲ್ತ ನೋಡು ದಂಡ ನಿಜ ಬೇನೋಡು ಬಣ್ಣ ಅವು ನಿಜವಾದ ಅಯ್ಯನೊಟ್ಟು ಗೊತ್ತು ಮಲ್ಪಡು ಅಂಚಿತ್ತಿನ ಒಂದು ಪ್ರವರ್ತಿನ ಆಗಲು ಆ ಪಾಡದಂದು ದಿಜ್ಜದಿದ್ದಾರೆ ಅಂಡ್ ಸದ ಎಂಕಲ್ ಅವೇನೇ ಎಂಕಲ್ ಪಾಡ್ದ ಚಿತ್ರ ಕಲಾವಿದರನಗಂಡ ಈ ಒಂಜಿ ರೂಪ ಕೊಡ್ತ ಆ ಪ್ರಕಾರವಾದ ತರೆ ಚಪ್ಪರ ಮಂಡು ಕೆಬಿಕ್ ಗುಂಡಲಂಡು ಕೆಕ್ಕಿಲಿಗೆ ಪಿಲಿ ಉಗುರು ಸರಪೊಲಿ ಮಾಡ್ದ ಸೊಂಟಗು ಒಡ್ಡಿ ದೇವಲ ಚಲನ ಗೆಜ್ಜ ಕಾಲ್ ಕಡಗ ಕೈಗೆ ಕೈ ಕಡಗ ಆಜಚ್ಚಿ ಅಲವಡು ಮೂಜಚ್ಚಿ ಬುಲ್ಲಿಡು ಮಲ್ದಿನ ಸೂರ್ಯ ಬಿರುಪಗಾರಿ ಕೈಟ್ಕೋದು ಎಂಕಲು ಈ ಒಂಜಿ ಭಾವಚಿತ್ರನು ರಚನೆ ಬಂತು ಸರ್ ಯಾಪಲ ಕೋಟಿ ಚೆನ್ನೈರಿನ ಇನೇ ಉಲ್ಲ ಬಂಟೇರ್ ಬಂದಿರತ್ತೆ ಯಾವ್ದಾದ್ರು ಪಂಡ ಇನ ಉಲ್ಲ ಬಂಟೇರ ಪಂಡ ಇನೇಟೇ ಉಪ್ಪುನಗಲ್ ಪಂಡ ಸದಾ ಒಟ್ಟುಡೆ ಉಪ್ಪುನಗಲಿಗೆ ಇನ ಉಲ್ಲ ಬಂಡ್ ಬಂಟೇರು ಅವಳಿಡು ಕೆಲವು ತರ ಉಂಡು ಅವಳಿ ಪುಟ್ಟನಾಗ ಒಂಜಿ ಆಣು ಒಂಜಿ ಪೊಣ್ಣು ಪುಟ್ಟನೊಂಡು ಅಗಲ್ಲ ಅವಳಿಲು ರಡ್ಡು ಜನ ಆಣಲು ಪುಟ್ಟಿಯಲ್ಲ ಅಗಲ್ಲ ದೈಹಿಕವಾದದ್ದು ವ್ಯತ್ಯಾಸ ಅವಲ ಅವಳಿಲು ಮಾನಸಿಕವಾದಲ್ಲ ಕೆಲವರು ವ್ಯತ್ಯಾಸ ಪುಂಡು ಅವಲ ಅವಳಿಲು ಇರುವೇರು ಆಣು ಜೋಕಲು ಪುಟ್ಟುಂಡ್ಲ ಒರಿ ಊರುಡುಪ್ಪೇರು ಒರಿ ದೂರದ ಬೊಂಬಾಯಿ ಉಡುಪ್ಪೇರು ಅಗಲ್ಲ ಅವಳಿಲು ಆಂಡ ಈ ಕೋಟಿ ಚೆನ್ನೈರ್ನ ವಿಷಯ ಅವಳಿತನ ಒಂದು ಪ್ರತ್ಯೇಕವಾದ ಆಗಲ್ಲ ಇನೇ ಉಲ್ಲ ಬಂಟೇರು ಪಂಡ ಒಂಜೇ ಉದ್ದೇಶಗೋಸ್ಕರವಾದ ಒಟ್ಟುಡೆ ಜೀವನ ಮಾಡಿದ್ರು ಎಂಚೆ ಒಟ್ಟುಡು ಪುಟ್ಟದು ಬರ್ಪೇರ ಅಂಚಿನ ಅಂತ್ಯಲ ಒಟ್ಟುಡೆ ಆದದು ಆಗಲ ಉಪ್ಪು ನೆಟ್ಟಸದು ಆಗಲ ಇನೇ ಉಲ್ಲ ಬಂಟೇರು ಬಂಡದು ಪ್ರತಿ ಒಂಜಿ ಕೆಲಸಗಳ ಇನೇ ಉಲ್ಲ ಬಂಟೇರು ಆಗಲು ಉಳ್ಳೇರು ಸಹಕಾರ ಉಳ್ಳೇರು ಬಂದು ಮಾಡ್ತಾರೆ ನಗಲ ವೀರ ಮರಣ ಆಗಲ ಕೋಟಿನ ಅವಸಾನದ ಬೆರಿಕೆ ಚೆನ್ನೈ ಎಲ್ಲ ವೀರ ಮರಣ ಮಲ್ತದ್ದು ಆಗಲ ಒಟ್ಟಿಗೆ ಪುಟ್ಟನಾಗ ಒಂಜಿ ಆಮೆ ಸಯ್ಯನಗ ರಡ್ಡು ಸೂತಕ ಆವರೆ ಬೆಲ್ಲಿ ಅಡ್ಡ ಒಂಜೇ ಸೂತಕ ಆವಡು ಪಂಪಿನ ನಿರ್ಧಾರ ಮಲ್ತದೆ ಪಂಡದೇ ಆಗಲು ಮಾಡ್ತಾರೆ ಅಣ್ಣ ಪುಟ್ಟನಾಗ ನಂಗೆ ಒಂಜಿ ಆಮೆ ಅಡ ಸಯ್ಯನ ರಡ್ಡು ಸೂತಕ ಆವರೆ ಬೆಲ್ಲಿ ಪಂಪಿನ ಕರಣ ಕೊರದಲ್ಲಿ ಆಗಲು ವೀರ ಮರಣ ತೆತ್ತಂತಾರೆ